ಭಗವಾನ್ ಶ್ರೀ ಬಪ್ಪು ಸ್ವಾಮಿಯೇ ಭಗವಾನ್ ಶ್ರೀ ಬಪ್ಪು ಸ್ವಾಮಿಯೇ ಭಗವಾನ್ ಶ್ರೀ ಬಪ್ಪು ಸ್ವಾಮಿಯೇ ಭಗವಾನ್ ಶ್ರೀ ಬಪ್ಪು ಸ್ವಾಮಿಯೇ ಕಚ್ಚೂರ ಮಾಲಿನ ಗರ್ಭುಡಿ ಉಡಿದರೆ ಮುಂಡಾದ ಧರ್ಮದ ಪೆರ್ಮೆದ ದೇವಿರಿ ಕಚ್ಚೂರ ಮಾಲಿನ ಗರ್ಭುಡಿ ಉಡಿದರೆ ಮುಂಡಾದ ಧರ್ಮದ ಪೆರ್ಮೆದ ದೇವಿರಿ ಸೇರಾದ ಧರ್ಮೊಡೆ ಮೆರೆಯರೇ ಕಷ್ಟೊನೆ ಪಾರಾದ ಅಭಯನೆ ಕೊರ್ಪರೇ ಕಚ್ಚೂರ ಮಾಲಿನ ಗರ್ಭೊಡೆ ಉದಿತರೆ ಮುಂಡಾಲ ಧರ್ಮದ ಪೆರ್ಮೆದ ದೇವಿರೇ
ಕೂಡಿ ನಾ ರಾಜ್ಯ ನಮ್ಮೊಂದು ಭಕ್ತಿನ ಭಕ್ತಿ ಹೆಸರು ಬಿಡಲ್ಲ ಇವ ರಾಜ್ಯ ಕೊಡ್ತಾವ ನಮಗೆ ಕರಬಲ ಬರ್ತಲ್ಲ ಕರಬಲ ಬರ್ತಲ್ಲ ಕರಬಲ ಬರ್ತಲ್ಲ ಕರಬಲ
ಭಗವಾನ್ ಶ್ರೀ ಬಪ್ಪು ಸ್ವಾಮಿಯೇ ಭಗವಾನ್ ಶ್ರೀ ಬಪ್ಪು ಸ್ವಾಮಿಯೇ ಭಗವಾನ್ ಶ್ರೀ ಬಪ್ಪು ಸ್ವಾಮಿಯೇ ಭಗವಾನ್ ಶ್ರೀ ಬಪ್ಪು ಸ್ವಾಮಿಯೇ ಕಂಡಾಲ ಗುತ್ತುಡು ಮೋಕೆಡು ಬಲತರಿ ದೊಡ್ಡಣ್ಣ ಗುಡ್ಡೆಡು ಬೋಧನೆ ಮಲ್ತರೆ ಕಂಡಾಲ ಗುತ್ತುಡು ಮೋಕೆಡು ಬಲತರು ದೊಡ್ಡಣ್ಣ ಗುಡ್ಡೆಡು ಬೋಧನೆ ಮಲ್ತರು ಕಂಚಿ ನಡ್ಕೊಡು ಕಂಚಾದು ತಾರ್ಯರೇ ಕೊಡಗೂರ ಮಣ್ಣಿಡು ಕಲ್ಲಾದು ಕೊಡಿತರೆ ಕಚ್ಚೂರ ಮಾಲ್ದಿನ ಗರ್ಭೊಡೆ ಉದಿತರೆ ಮುಂಡಾಲ ಧರ್ಮದ ಪೆರ್ನೆದ ದೇವಿರು ಕಚ್ಚೂರ ಮಾಲ್ದಿನ ಗರ್ಭೊಡೆ ಉದಿತರೆ ಮುಂಡಾಲ ಧರ್ಮದ ಪೆರ್ನೆದ ದೇವಿರು ಊರುನೆ ಸೇರಾದ ಧರ್ಮೊಡೆ ಮೆರೆಯರೇ ಕಷ್ಟೊನೆ ಪಾರಾದ ಅಭಯನೆ ಕೊರ್ಪರೆ ಕಚ್ಚೂರ ಮಾಲ್ದಿನ ಗರ್ಭೊಡೆ ಉದಿತರೆ ಮುಂಡಾಲ ಧರ್ಮದ ಪೆರ್ನೆದ ದೇವಿರು ಬಡಕರಾಜದ ಕಟ್ಟು ತಿನ್ಕರಾಜದ ಹುಟ್ಟು ಬಡಕಾಯಿ ಬಾರ್ಕೋಡು ಬಬ್ಬು ತಿನ್ಕಾಯಿ ನೀಲೇಶ್ವರ ನೀಲಕಂಠೆ ಮುತ್ತಪ್ಪ ಸ್ವಾಮಿ ಆದ ಕುಣಚಿನ ಮಾಮಲ್ಲ ದೇವೇರು ದೇವರ ಗೊರುಮುಟ್ಟಿಯಲ್ಲಿ ದೈವಲೆಗೆ ಬಲಿಷ್ಠ ದೈವರಾಜೇ ಪನ್ಪಿ ಪುರಾಪುಡು ಮೆರಪಾಂಬತ್ತಿನಂಚಿನ ಸತ್ಯ ದೈವರಾಜ ಕೋಡ್ದಬ್ಬು ಇನಿದಾದನ ಆದಿಕ್ಷೇತ್ರ ಬಂಡಿ ಕೊಟ್ಟಿದ ಪುಣ್ಯದರ್ಥ ಮನ್ನಡು ಕಾಲಾದಿ ಕಟ್ಟದ ವರ್ಷ ಸಿರಿಸಿಂಗಾರದ ವೈಭೋಗದ ಸೇವೆ ಕಾಲ ಪೌಂಡು ವರ್ಷ 10 ವರ್ಷ 16 ತಿಂಗಳು ಬರ್ತಿಚ್ಚಿನ ವೈಭೋಗದ ಸೇವೆ ಸ್ವಾಮಿ ದೈವರಾಜ ಕೋಡ್ದಬ್ಬು ಈ ಪೊಟ್ಟ ಪ್ರಕಾರವಾದ ಉಳ್ಳಾಲ ನೂದಾಲ ಒಡಂಬಡಿಕೆ ಮಲ್ತೊಂದು 10 ರಾಶಿನ್ 11 10 ಸೆಲ್ 11 10 ಪಾತ್ರ ಖರ್ಚು ಮಲ್ಪನಂಚಿನ ಪೊರ್ತು ಇಂಕಲ ಸತ್ಯ ಅಪ್ಪೆಲ ಕಂಚಿನ ಸತ್ಯ ದೇವರ್ಲ ಕಂಚಿನ ಸತ್ಯ ಆ ಪೊರ್ತ ಪ್ರಕಾರವಾದ ಜೋಗೋಡ್ತು ಓಡ್ ಪಂಪಿನ ಆಸೆ ಆ ಪೊರ್ತ ಪ್ರಕಾರವಾದ ಸ್ವಾಮಿ ದೈವರಾಜ ಕೋಡ್ದಬ್ಬು ಮಿತ್ತ ಸ್ವಾಮಿ ನಂಚಿತ್ತು ಒಂದು ತಿರ್ತ ಭೂಮಿಯಪ್ಪ ನಂಚಿತ್ತು ಒಂದು ಮಾಗರನ್ ಕಾತೊಂಬತ್ತಿನ ಸ್ವಾಮಿ ಸೋಮನಾಥ ದೇವರ ಅಂದು ಮಲ್ತೊಂದು ಮಹಾಗಣಪ ಚಿತ್ತೋರ್ 11 ಉಳ್ಳಾಲ್ ತಪ್ಪೆ ಧರ್ಮರಸನ್ ದುಂಬುದಿ ಒಂದು ಭಗವತಿನ ಆಧಾರ 11 ಮಲರನ್ ಚಿತ್ತೋರ್ 11 ಪೇಂಟೆಡ್ ಪಿಲ್ಪಿಲ್ಚಾನ 11 ಎಡಬಲದ ಶಕ್ತಿನ ದುಂಬುದಿ ಒಂದು ಗುರಿಕಾರ ಗುರಿ ಮಧ್ಯಸ್ಥಾನರು ಈ ಪೊರ್ತ ಪ್ರಕಾರವಾದ ಮದಿಪುದ ಹೊರಟು ದೈವರಾಜ ಕೋಡ್ದ ಬುಂಡಾಪಿನಂಚಿನ ಪೊರ್ತು ಸ್ವಾಮಿ ಮಾಯಕಾರ ಏರಾಯಿನ ಬಾಲು ಭಂಡಾರ ಏರಿನ ಕೊಡಿ ಚಪ್ಪಾರ ಕಟ್ಟಿನ ಬಲಲಿ ಬರೈನ ಮಂಡಾಲ ಗೋಪಾಯಿ ಗಗ್ಗರಡು ಅಬ್ಬರಡು ಬತ್ತೊಂಡಾರು ಬಾಲಲೀಲನ್ ತೋಜಾಂಡಾರು ಈ ಪೊರ್ತ ಪ್ರಕಾರವಾದ ಅಗ್ಗಿಡ 11 ರಾಜ್ಯದ ಕಲಾ ದೈವದ ಕಲಾ ನನ್ನ ಒಂಜು ಪೊರ್ತು ಪ್ರಕಾರ ಮತ್ತು ಸೇರಾವನಚಿನ ಪೊರ್ತಗಳಿಗೆ ಸ್ವಾಮಿ ಮಾಯಕಾರ ಬಬ್ಬೂ ಪನ್ಪಿನಚಿನ ನಾಮೇಶಧಾರನೆ ಅಪ್ಪೆ ಕಚ್ಚೂರ ಮಾಲತಿ ದೇವಿನ ಪುಣ್ಯದ ಗರ್ಭ ಈಶ್ವರ ದೇವರ ನಂಶ ನಾಗಬೆಮ್ಮೆನವರ ಕಚ್ಚೂರ ಮೂಲ ಕೋಡಿ ಕಂಡಾಲ ನೆಲೆ ಕೊಡಗ ಬನ್ನಾರ ಚಾವಡಿ ಪನ್ಪಿ ಪುರಾಪುಡ್ ಮೇಲೆ ಪೊಂಬತ್ತಿನ ಸತ್ಯ ಬಾಲಲೀಲೆನ್ ತೋಜೋನ್ ಬತ್ತಿನ ಸತ್ಯ ಆ ಪೊರ್ತ ಪ್ರಕಾರವಾದ ಕೊಡಗ ಬನ್ನಾರ ಸತ್ಯ ಸರಂಗ ಪೂರ್ಣಚಿನ ಪೊರ್ತು ಕಂಚಿನ ನಡಕದ ಮಿಂಚಿನ ಹೋಗಿಲ್ದ 100 ವಾರ ಕರಿಗಂದನ್ 19 ಮಾಮಲ್ಲ ಸತ್ಯ ಕುಂಜು ಪೂಜಾರ್ಥ ಭಕ್ತಿ ಗೋಲುಂಡಾರ ಆ ಪೊರ್ತ ಪ್ರಕಾರವಾದ ಕೊಡಂಕೂರ್ದ ಮುನ್ನಡ ಲಿಂಗಾರೂಪಿಯಾದ ಮೆರವಂತ ಬತ್ತಿನ ಸತ್ಯ ಸ್ವಾಮಿ ಮಾಯಕಾರ ಈ ಪೊರ್ತ ಪ್ರಕಾರವಾದ ನನ್ನ ತಾರಮಣಿ ದೈವಲು ಗಟ್ಟಬಲಿ ಜಪ್ಪನಚಿನ ಪೊರ್ತು ಅಬ್ಬರದ ಬಬ್ಬರಿ ಒಂದು ವಾರ ನನ್ನ ರೂಪನ್ ತೋಜೋನಚಿನ ಪೊರ್ತ ಪ್ರಕಾರವಾದ ಜುಮಾದಿ ಜಾರಂದೆ ಕೊಡುಮಂದಾಯನ ಸ್ಥಾನಮಾನ ಓರಿಪೋಡು ಪಂಪಿನಚಿನ ಕಟ್ಟು ಪುರ್ರಾಪು ಆ ಪೊರ್ತ ಪ್ರಕಾರವಾದ ಅಬ್ಬರದ ಬಬ್ಬರಿಯಾಗ ಕಾಲಭೈರವೇ ಜಟಾರಾಯೇ ಕೆಂಚರಾಯ ಪಂಪಿ ರೂಪನ್ ತೋಜಾದ ವಿಶ್ವರೂಪನ್ ತೋಜ ನಚಿನ ಮಾಮಲ್ಲ ಶಕ್ತಿ ದೈವರಾಜ ಕೋರ್ದಬ್ಬು ಈ ಪೊರ್ತ ಪ್ರಕಾರವಾದ ಕಾರ್ದಿನ ಬಂಡಿ ಮಮ್ಮೈನ ಬಂಡಿ ದೆರ್ಪುನಚಿನ ಪೊರ್ತ ಕಾಲ ಸೀಕ ಬಿರ್ಕುನಚಿನ ಅಧಿಕಾರ ಮಾರಿಗಿತ್ತಿಂದ ಮಾಜೋನ ಶಕ್ತಿ ಕೊರ್ಲೆ ಪಂಚಿನಂಚಿನ ಅಪ್ಪೆಗೆ ನನ್ನ ಒಂಜಿ ಪೊರ್ತು ವಾಗ್ದಾನ ಕೊರ್ಪಿನಚಿನ ಪೊರ್ತು ಮಮ್ಮೈನ ಬಂಡಿ ದೆರ್ತು ಕೊರ್ದು ಮಾರಿಗೆ ದೂತೆ ಊರಿಗೆ ದಾತೆ ನಂಬಿರಕ ಗುರು ವೈದ್ಯನಾಥ ಸತ್ಯ ದೈವರಾಜ ಕೋರ್ದಪ್ಪನ್ಪಿನ ಪುರಾಪುಡು ಮೇರ ಪಾಂದ್ ಬರ್ತಾರೆ ನನ್ನ ಒಂಜಿ ಪೊರ್ತ ಪ್ರಕಾರವಾದ ಸಾರಮಣಿ ದೈವಲು ನನ್ನ ಕೊರ್ತಿನ ವಾಗ್ಯ ನಡಪಾಂಜಿನ ಪೊರ್ತ ಪ್ರಕಾರ
ಪ್ರಕಾರವಾದ ಕನಬಿಸ್ತಾನ ತುಂಕೇರ್ದ ಉಜ್ಜಾಲನವರು ಅವರಿಗೆ ಒಡೆಯ ಪಂಪಿನ ಬತ್ತಿನ ಸತ್ಯ ಅಪರ್ತ ಪ್ರಕಾರವಾದ ಬಡಕ ರಾಜ್ಯದ ಕಟ್ಟುಬಿಡುಂಡರು ತೆಂಕ ರಾಜ್ಯದ ಹುಟ್ಟು ಬತ್ತುಂಡರು ಮಂಗಳೂರು ಸೀಮೆ ಬತ್ತುಂತುಲ ತೋಜುಂಡು ಗೋಳೂರ ಪಲ್ಲೆ ಕುಚ್ಚಿಕಾರದ ಮಣ್ಣನ್ನು ಬಲ್ತಕಾರ ಉಂಗುಷ್ಟ ಪಾದನೆಯವರು ಬತ್ತಾರೆ ಅಲ್ಪ ದಿವ್ಯ ದೃಷ್ಟಿತುನ ತೋಜುಂಡು ಉದ್ರೋಳಿ ಕಲ್ಸಂಕದ ಮಣ್ಣು ಅಲ್ಪ ಬತ್ತನೆಲೆ ಉರುಂಡರು ಅಲ್ಪ ದಿವ್ಯ ದೃಷ್ಟಿತುನ ತೋಜುಂಡು ಕೊಯ್ಯ ಮಂಗಾರ ಮನಿ ಮಾಡದ ಸಾನ ಅಲ್ಪ ನೆಲೆ ಉಂಡರು ಅಲ್ಪ ದಿವ್ಯ ದೃಷ್ಟಿತುನ ತೋಜುಂಡು ಸೋಮನಾಥ ದೇವರನ್ನ ಅಪ್ಪನೆ ಬತ್ತುಂಡರು